ಈ ಭೂಮಿ ಪನ್ಪುನವು ಸ್ವಯಂಭೂ ಉಂದು. ನಮ್ಮ ಧರ್ಮ ಪಂತುನವು ಇಜ್ಜಿ. ಸ್ವಯಂಭೂಂದು ಪಂಡಿನ ಈ ಭೂಮಿಗುಲ ಒಂಜಿ ಉಳ್ಳಾಯ ಪನ್ಪುನೆ ಉಳ್ಳೆ, ಉಂಡು ಮಲ್ತಿನೇ ಪನ್ಪುನೆ ಉಳ್ಳೆ ಅಂದು. ಅಂಚಾದ ಆ ವಿಶ್ವ ನಿಯಾಮಕವಾಯಿನ ಶಕ್ತಿ ದಾದುಂಡು, ಆ ಶಕ್ತಿನ ಒಲಿಸಾಯರ ಗೋತ್ರ ನರಮಾನಿ ಬೇತೆ ಬೇತೆ ನಮೂನೆದ ಭಾವಾಭಿವ್ಯಕ್ತಿದ ಸಾದಿನ ನಾಡಿಯಗೆ. ಆ ಸಾದಿಡು ಕೆಲವು ವೇದೋಕ್ತ ಅಂಡ, ಕೆಲವು ಜನೋಕ್ತ ಅಂದುಂಡು. ಆ ಜನೋಕ್ತವಾಯಿನ ಒಂಜಿ ಭಾಗನೇ ಈ ಭಜನೆ. ನಮ್ಮ ಸುಲಭವಾದ ಪನ್ಪುನುಂಡು, ಭಜನೆ, ಭಜಿಸು, ಜಪಿಸು, ನೆನಪಿಸು ಅಂದು. ಜಪಿಸರೆ ಮಂತ್ರ ಬೋಡು, ಪೂರ್ವೋಕ್ತವಾಯಿನಂಚಿನ ಸಾಹಿತ್ಯ ಬೋಡು. ನೆನಪಿಸರೆ ಪೂರ್ವೋಕ್ತವಾಯಿನಂಚಿನ ಸ್ಮರಣ ಬೋಡು, ಅನುಭವ ಬೋಡು. ಆಂಡ ಭಜಿಸರೆ ಮಾತ್ರ ಅವು ಭಜ್ ಪನ್ಪುನಂಚಿನ ಧಾತುರು ಬರ್ಪುನವು. ಐಕ್ ದಾಲಾದಾಂತೆ 10 ಜನ ತೊಟ್ಟಿಗೆ ಸೇರಿಯರೆ ಸಾಧ್ಯಗೆ. ಪೊಕ್ಕಡೆ ಯಾನು ಪಂಡಿನೇರವರ ಮಲ್ತು ತೂಲೆ. ನಿಖಲ್ ನಿಖಲ್ನ ಎಡಕೈನವರ ಇಂಚ ಪತ್ತಲೆ ತುಕ ಸಭೆ ತಕ್ಕಲು. ಎಡಕೈನ ಬಲಕೈತ ಈ ತೋರು ಬೆರಳು ಉಂಡತ್ತೆ, ಐಡ್ದು ಆಕೆರ ಶುರು ಮಲ್ಪುಲೆ. ಮಾತೆರ್ಲ they ಮಲ್ತದೆ ಜೋಕುಲ್ಲ. ಏತು ಸ್ವರಕ್ಕೇನುಂಡು ಕೇಂಡತ್ತೆ. ಐಕ್ ನಡುತ್ತ ಬಿರಲನ್ನು ಸೇರಾಲೆ. ಇತ ರಡ್ಡು ಬಿರಲ್ ಹಾಕಲೆ. ಇತ್ತೆ ಮೂಜನ ಬಿರಲ್ ಸೇರಾಲೆ, ನಾಲು ಬಿರಲ್ ಸೇರಾಲೆ, ಐನುಲ ಸೇರಾಲೆ. ಭಜನೆ ಮಲ್ಪು ನೀತೆ, ಭಜನೆ ಮಲ್ಪು ನೀತೆ. ಇನ್ನೇ ನಿಮ್ಮ ಅರ್ಥ ಮಾಡ್ಬೇಕು. ಭಜನೆ ನಡೆದು ದಾದ ಮಾರೆ ಲಾಭ ಅಂದಕೇನಾಗ ಇಂಚೋರ ಬೊಟ್ಟುದು ತುಲೆ ಗೊತ್ತಾಪು. ಆ ಕೇರಿಗಂತೂ ತೀರ್ಪುಗಾರರು ಸೇರ್ದು ಒಂಜಿ ಭಜನೆ ಮಲ್ತಿರತ್ತೆ. ಆಹಾ, ಅವು ಭಾವಸ್ಪಂದನವು, ಭಾವಸ್ಪಂದನ, ಅದ್ಭುತವಾಯಿನ ಸಂಕೀರ್ತನೆ. ನಮ್ಮ ಮಾತ ಲಜ್ಜೆದಾಂತೆ, ನಾಚಿಗೆದಾಂತೆ, ನಾಚಿಪೇಚ ಅಂದೆ ಒಟ್ಟಿಗೆ ಸೇರ್ದು ಐಟ್ ಸೇರೋಂಡು. ಅವು ಅವು ನಿಜವಾಯಿನ ಸ್ವಾಗತಾರ್ಹವಾಯಿನ ಬೆಳವಣಿಗೆ. ಇನ್ನಿತ ದಿನ ಇಂಚಿನೊಂಜಿ ಸದಾವಕಾಶನ ಮಲ್ತು ಕೊರ್ನಂಚಿನ ಕೂಟದಕ್ಲಿಗೆ ಸೊಲ್ಮೆ ಸಂದಾವೆ. ನನಲಾತ್ ಸಾತ್ವಿಕ ಪ್ರಿಯವಾಯಿನಂಚಿನ ಬೇಲೆಲು ನಿತ್ಯ ನಿರಂತರವಾದ ಈ ಘಟಕದ ನಡಪಡು. ಅಗತ್ಯವಾದ ಇಲ್ಲದ ಬೊಕ ಸಾರ್ವತ್ರಿಕವಾಯಿನಂಚಿನ ಲೇಸು, ಸಾರ್ವತ್ರಿಕವಾಯಿನ ಲೇಸು ಭವ್ಯವಾದ, ದಿವ್ಯವಾದ ಸಾತ್ವಿಕ ನಿಲಟೆ ನಡಪಡು. ಈ ವರ್ಷದ ಗಣಪತಿ ಪೋನಗ ಬೊಕ ಈ ವರ್ಷದ ಶಾರದಾ ಮಾತೆನ ಮೆರವಣಿಗೆ ಪೋನಗ ಒಂಜೇ ಒಂಜಿ ಡಿಜೆದ ಅಬ್ಬರದ ಉಬ್ಬರದ ಧ್ವನಿಕೇನಂದೆ, ದೇವರನ ಎದುರೇ ಅಮಲು ಪಾಡ್ದು ನಲಿಪಾಂದೆ, ಮುಲ್ತ ಒಂಜಾತ್ ಜವನೇರ್ ಸೇರ್ದು ಪೊರ್ಲುಡು ಭಜನೆ ಮಂತದ್ದು ಮೆರವಣಿಗೆ ಕೊನಪುಲ ಕಾವಡು. ಅವಲಾ ಒಂಜಿ ಪರಿವರ್ತನೆದ ಸಾದಿಯೇ. ಅನ್ಯ ಧರ್ಮಗ್ ಬುಡ್ಚಾಂದಿನ ಸಂದೇಶ ಇಂದ ಹಿಡ್ದು ಪೋಂದುಂಡು. ಐನ ಪರಿವರ್ತನೆ ಮಲ್ಪರೆ ನಮ ಜಾಗೃತ ಅವಡು. ಇಂಚ ಸಮುದಾಯ ಸಮುದಾಯ, ಘಟಕ ಘಟಕಲು ಜಾಗೃತ ಅಂಡ ತನ್ನಿಂತಾನೆ ಇಡೀ ಲೋಕಗು ಬೊಳ್ಪು ಕೊರುಪುನಂಚಿನ ಒಂಜಿ ಸಾರ್ವತ್ರಿಕವಾಯಿನ ಬೆಳವಣಿಗೆ ಸಾಧ್ಯ. ಮಂಡಲ ಪನ್ಪುನ ದಾದ ಕಲ್ಪನೆ ಇತ್ತು, ಭಜನಾ ಮಂಡಲ. ಆ ಮಂಡಲ ಮಂಡಲ ಸೇರ್ದು ಒಂಜಾಂಡ ಮಾತ್ರ ನಿಜವಾಯಿನ ಧರ್ಮೋದ್ಧರಣ, ವಿಶ್ವಭಾರತೀತ್ವದ ಶಕ್ತಿದಾದುಂಡು, ವಿಶ್ವಗುರು ಆಪುನ ಶಕ್ತಿದಾದುಂಡು. ಐತ ಸಾರ್ಥಕತೆದ ಶೀಘ್ರ ನಿರೀಕ್ಷೆ ನಮ್ಮ ದಿವೋಲಿ ಪನೊಂದು ಇನ್ನಿತ ದಿನ ಈ ಇಷ್ಟರ್ನೆದುರು ಇಂಚಿನ ಒಂಜಿ ಪಾತೆರದ ಪುರ್ಪನು ಗುರುಚರಣಗ ಅರ್ಪಣೆ ಮಲ್ಪೆರೆ ಲೆಪ್ಪು ಕೊರ್ನಂಚಿನ ಮಿತ್ರರಿಗೆ ಮಾತೆರೆಗಳ ಸಾದೊಳಿಗೆದ ಸೊಲ್ಮೆ ಕೊರ್ಪೆ.